ಜೂನ್ ಗೈಸ್ ನಮ್ಮ ಮುಗಿನ ತಮ್ಮ ರೆಡಿ ಆಗಿ ಗೈಸ್ ನಮ್ಮ ಪೋಕ ಕುಜಲ್ ಪೂರ ಮರಲೇ ಇಲ್ಲ ಕಾಕಿ ಅವು ಎಣ್ಣೆ ಬಾರ್ದು ಸೀಮಿತ ವಿಷಯಗಳು ಬಂದ ನಮ್ಮ ಇರ್ನ ಗುಂಡಿಡು ನೀರು ಫುಲ್ ಆಗ್ತಂಡಿ ಎಸ್ ನಮ್ಮ ಇನಿ ಸುದೆತ್ತ ಮೀನುಂಡು ಹಾಂ ಸುದೆತ್ತ ಮೀನು ಜೋಂಡ ಆತ ಜೋಂಡು ಸ್ವಲ್ಪ ಬರ್ತೀನಿ ಗುರುಪುರ ಹಾಂ ಮಸ್ತ್ ಇಟ್ಟಿದ್ದ ಎಸ್ ನಮಕಿನಿ ಸುದೆ ಮೀನು ತಿಕ್ಕಿದ್ದು ಎಷ್ಟು ಮೂಜಿ ಮೀನು ಅಲ್ಲ ಮೂಜಿ ಮೀನು ಉಂಟಾಯಿತು ಟೈನ್ ಮಲ್ಪರೆ ರೆಡಿ ಅಂತಂದು ಮೀನು ತುಲೆ ಹೊರತೊಂದುಂಡು ಚುವಪ್ಪು ಮೀನು ಹೊರತೊಂದುಂಡು ಅವಳು ಜೋಂಡ ಕುದರ್ದಾದ ನೀನು ಇರ್ಪೇನಾ ಭಯಂಕರ ಜೋಜಿ ಉಂಡು ಅವು ಜೂ ಉಂಡು ಅಲ್ಲ ನೀಂದು ಮೂಲ ರಡ್ಡು ಮೀನು ಉಂಡು ಇಂದಟ್ ಒಂಜಿ ಜುವ ಉಂಡು ಒಂಜಿ ಕುದಂಜಿಲ ಜುವ ಉಂಡು ಅದ ಕುದಂಜಿಲ ಜುವ ಉಂಡು ನಮ್ಮ ಮೀನು ಮಂತೊಂದಿಲ್ಲ ಮೀನು ಜೋಜು ಉಂಟು ಗಟ್ಟಿಡು ಅವು ಜೂ ಉಂಡು ಒಂಜಿ ಒಂಜೆಲ್ಲ ಮೀನು ಒಂಜಿ ಕುಡೊಂಜಿಲ್ಲ ಜೂ ಉಂಡು ಅವು ಮೂಜಿ ಮೀನು ಉಂಡು ಮೂಜಿ ಗೈಸ್ ನಿಕುಲ್ಲ ತೋಟದ ಮೀನು ತಿಂದು ಇದು ಮಾತ್ರ ಫಸ್ಟ್ ಟೈಮ್ ಅದು ಸುದೆ ಮೀನು ಗುರುಪುರ ಸುದೆಟ್ಟು ಪತಂಜಂತಿರ ಮೀನು ಫಸ್ಟ್ ಟೈಮ್ ಫಸ್ಟ್ ಟೈಮ್ ಏನಂತಲ್ಲ ಅನ್ನೇ ಅದನ್ನು ಮೀನು ಅನ್ಕೊಂಡಿಲ್ಲ ಫಸ್ಟ್ ಟೈಮ್ ಸುಳ್ಳ మీరు కోచ్
ಕೋಚಿಂಗ್ ಮೀನು ಮಲ್ಪೊಂಜಿ ಕೋಚಿಂಗ್ ಸ್ಟಾರ್ಟ್ ಮಾಡಿ ಮೀನು ಎಸ್ ಈಗ ಎಂಗ್ಲಿಗೆ ಮೀನು ಮಲ್ಪರು ಹೊಸ ಜನ ಆಡತ್ತೇರು ಹೊಸ ತಾರು ಗೊತ್ತಿದ್ದಾರು ಮಲ್ತೊಂದು ಉಳ್ಳೇರು ಪ್ರಯತ್ನ ಉಳ್ಳೇರು ಸತತ ಅಲ್ಲ ಅಲ್ಲ ಮೇರು ಹಿರಿಯ ಅನುಭವಗಾರ ನಮ್ಮ ಹಿರಿಯ ಅನುಭವಗಾರ ಸುದೆ ಮೀನು ಎಸ್ ಗೈಸ್ ನಿಕ್ಲಿಗೆ ಏರಕ್ಕೆ ಮಾತ್ರ ಮೀನು ಮಲ್ಪರು ಗೊತ್ತುಂಡು ಈ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡಲಿ ಏರಕ್ಕೆ ಮಾತ್ರ ಮೀನು ಮಲ್ಪರು ಗೊತ್ತುಂಡು ಎಂತಲ್ನ ತುಳಿ ತುಲೈಡ್ ಅದು ಗೈಸ್ ಏನು ಜಿತ್ತೊಂಜಿ ಕೆದು ತೋಚ್ಪೆ ನಿಕ್ಲೆ ಫುಲ್ ಎಂಕ್ಲ ಕುಡೊಂಜಿ ಕೆದು ದೆ ಮೂಲೊಂಜಿ ಮಲ್ಲ ಕೆದು ಲೇಟ್ ಮೀನು ಸ್ವಿಮ್ಮಿಂಗ್ ಪೂಲ್ ದಲ್ಲ ನೀರು ಫುಲ್ಲ ಫುಲ್ಲು ಲೇ ನಾನು ನೆಟ್ಟು ನಾಲ್ ಮೀನು ತಂದು ನೀಂದೊಲಿ ಗುಂಡಿ ಉಂಡು ಅವು ಆ್ಯಕ್ಚುಲಿ ಟಾಂಕಿದ ಗುಂಡಿ ಅವು ಎಸ್ ಒಂಜಿ ಮೀನ್ದ ಎಕ್ಸ್ಪರ್ಟ್ ಬೊಕೊಂಜಿ ಮೀನಿದ ಪೋಸ ಜನ ಹೊಸ ತರ ಇನಿಕುಂಡಿ ಮೀನು ಮಲ್ಪರೆ ಅಂಚ ದಾರಿಗೆ ಅಂದಾಜ ಒಂದು ಮೀನು ಪತಗಂದೆ ಮಲ್ಪರೆ ಅಂದಾಜ ಒಂದು ಏ ಫುಲ್ ಜಾಲಿ ಡೇ ಎಸ್ ಇನಿ ಸಂಡೇದ ಸ್ಪೆಷಲ್ ಸುದೆ ಮೀನು ಯಾ ನಿಕುಲ್ಲ ಸುದೆ ಮೀನು ಮಲ್ಪರೆ ಗೊತ್ತಿತ್ತು ನಾವು ಮಾತೊಂಜಿ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡಲಿ ಬೇರೆ ಮಾತ ಮೀನು ಮಲ್ಪರೆ ಗೊತ್ತಿದೆ ಎಸ್ ಗೈಸ್ ಐಸ್ ಜುವ ಮೀನುಂಡು ಅಲ್ಲಿ ಬಲಿಪು ಮೀನು ಬಲಿಪು ಆಯ್ತು ಎಂದು ಪುನಃ ಅವು ಏನು ಮಂಡೆನಾ ಅವು ಮಂಡೆ ಅವು ಗಟ್ಟಿ ಸುದೆ ಮೀನು ಗಟ್ಟಿ ಅಂಚೆನ್ ಮಂಡೆದ ದೆಪ್ಪು ఒక 10 కిలో సరి తన నాలైన్ కందోడి నేను చెప్పు ఎగ్గే చెప్పు కుప్పు ఎగ్గే గుప్పు నాలైన్ పక్కన ఇది ఏరు ಅನ್ನೇನ చెప్పు నేను ಎಸ್ ನಮ್ಮ ಎಕ್ಸ್ಪರ್ಟ್ ಇತ್ತಂದಿ ಮೀನು ಮಲ್ಪರೆ ಕಲ್ಪ ಒಂದಿಲ್ಲೇರು ಎಕ್ಸ್ಪರ್ಟ್ ಬಚ್ಚಿ ಏನ ಕುದುರದಲ್ಲಿ ಬನ್ನಿ ಏನ ಕುದುರಲ್ಲಿ ತೊಟ್ಟೆ ಬಾರ್ಸೋ ಚಂದ ಕುಡಂಜಿ ಗೈಸ್ ಮಲ್ಲ ಮೀನು ಮಲ್ಲ ಮೀನು ಮಲ್ಲ ಮೀನು ಒಪ್ಪ ಮೀನು ಒಂಜು ಒಂಜು ಕತ್ತಿ ಉಂಟ ಒಂದಿಜ್ಜಿ ತೊಚ್ಪಲ್ಲೆ ತೊಚ್ಪಲ್ಲೆ ಹೊರ ತೊಚ್ಪಲ್ಲೆ ತೊಚ್ಪಲ್ಲೆ Malpara. Coba ya. Tahun mana? Guys, ನಮ್ಮ ಆಪರೇಷನ್ ಅವನೊಂದು ಓ ಮೀನು ಹೆಂಗೆ ಬನ್ನಿ ಇರ್ಪೆ ಎಸ್ ಇರ್ಪೆ ಮೀನು ಮೂಲು ನಮ್ಮ ಆಪರೇಷನ್ ಅವನೊಂದು ಇರ್ಪೆ ಇದೆ ಗೈಸ್ ನಿಕ್ಲೆಗೆ ಏರಕ್ಕೆ ಮಾತ ಮೀನು ಮಲ್ಪರೆ ಗೊತ್ತುಂಡು ಅದು ಒಂಜಿ ರಾಪ ಅಲ್ಪನೆ ಒಂಜಿ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡಿದೆ ಏನು ಗೊತ್ತುಂಡು ಸಂಡೇ ಸ್ಪೆಷಲ್ ಇರ್ಪೆ ಕಜಿಪು ಇರ್ಪೆ ಸಾರ್
ಕಾಜಿತ್ತು ಸಾರು ಒಂದೇ ನಮ್ಮ ಜವನಿ ಮೀನು ಅಂತ ಅಂದ ಮೀನು ಕೈಟ್ ತುಲ್ಲಾರು ಒಂದುಂಡು ಬುಡೊಂದಿಜ್ಜಿ ಮಲ್ಪರೆ ಆ್ಯಕ್ಚುಲಿ ಅರ್ಕೊಂಡೊಂದಿಲ್ಲ ಆ್ಯಕ್ಚುಲಿ ಮೀನು ಅರೆ ಮಲ್ಪರೆ ಬುಡೊಂದಿಜ್ಜಿಂದು ಭಾರಿ ಜೋರ್ದ ಮೀನು ಪಂಡವು ಸುದೆಟ್ಟೆ ಭಾರಿ ಜೋರ್ದ ಮೀನು ಅದು ಕೂಡ ಸುಜಾಲ್ ಪುರ ಮರಲೇ ಇಲ್ಲ ಎಣ್ಣೆ ಎಣ್ಣೆ ಎಸ್ ಗೈಸ್ ಟುಡೇ ನಮ್ಮ ಜವನಿ ಮೀನು ಮಲ್ತೊಂದು ಪುನಃ ಒಂಜಿ ಸತತ ಪ್ರಯತ್ನವನ್ನು ಪಾರ್ದು ಮೀನು ಮಲ್ತೊಂದಿಲ್ಲ ಪಂಡ ಅರೆಡ ಇತ್ತಿನ ಪೂರ ಒಂಜಿ ಶಕ್ತಿ ಇಲ್ಲ ಇದೇ ಪಾರ್ದು ಮಾತ ಅರಡಿತ್ತಿನ ಮಾದಪುರ ಉಂಡು ಶಕ್ತಿ ಪೂರ ಬಿದೈ ಬಾರದು ಸತತ ಪ್ರಯತ್ನ ಸುಖ ಪ್ರಯತ್ನಕ್ಕೆ ಫಲ ಬಂದೇ ಬರುತ್ತೆ ಅದೊಂದು ನಾನು ಮುಗುಡ್ಗಂತ ಮಾಡೋದು ಸ್ವಿಮ್ಮಿಂಗ್ ಪೂಲ್ದಲ್ಲೇ ಭಾರಿ ಗಟ್ಟಿ ಉಂಟು ಮೀನು ನೀ ತೈಟ್ ಬುಂಡ ಮೀನಿ ಪತ್ತೆ ಬಂಗ ಅದೇ ಆಯ್ತು ಮೀನಿ ಲೆಕ್ಕ ಬಾರ್ದ ಮೀನು ಜೋಡ್ ಮುಟ್ಟೆ ಕುಡ್ಲ ಅವು ಇಂಚು ಮೊಲ್ಲ ಅಲೆ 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 Yes guys, ini nama rad jawanir ini rad jawanir. Ini begini. Yes. Untuk pesawat rad jawanir le nama. Deh. Ini jawanir, kurang rad jawanir. Ini malah jawani. Dana me. Dana me. ये मल्ला जाऊनी तो लेंगे ये मल्ला जाऊनी घंटे को नहीं लो ये ले जाऊनी नहीं मैं आपे ओलेर में निकला ओलेर में आपे ओलेर में एक तो नहीं जान नहीं है हाँ और एक्सप्रेस देखा फोन नहीं yes nama ini regu lupa di mana deh Tile. Mama. Tile. ನಮ್ಮ ಜವನಿಯನ್ನು ಕೈತು ಮೀನು ತಿಕ್ಕೊಂದಿಜ್ಜಿ ಸತತ ಪ್ರಯತ್ನ ಅಂತಂದಿಲ್ಲೇರು ನೀನು ಲಾಗಿ ಒಂದು ನಮ್ಮ ಜವನಿಯರು ತುಲೆ ಒಂದು ಸ್ವಲ್ಪ ನಮ್ಮ ಜವನಿಯರು ಮೂರು ಜನ ಅಪ್ಪೆ ಬರ್ತೇನೆ ಜವನಿಯರ್ನ ಅಪ್ಪೆ ಬರ್ತೇನೆ ಆಮೇಲೆ ಬರ್ತೇನೆ ಬಾ ರುಚಿಗೆ ಎಂದ ಫ್ರೈ ಮಲ್ಪೊಡಿ ಫ್ರೈ ಮಲ್ಪೊಡಿ ಫ್ರೈ ಗೈಸ್ ನಮ್ಮ ಮೂಜಿನೆತ್ತ ಮೀನು ರೆಡಿ ಅವು ಮುಂದೆ ಅವು ಮೂಜಿನೆತ್ತ ಎಲ್ಲೇ ಮೀನು ಮೂಜಿನೆತ್ತ ಎಲ್ಲೇ ಮೀನು ಅಣ್ಣ ಮೀನು ಮಲ್ಪನ ಹಿಡಿದು ಮೀನು ಜೋರು ಉಂಟು ಬಾರಿ ಭಯಂಕರ ಜೋರು ಮೀನು ಕೈ ಕತ್ತಿಕೊಂಡಿದ್ದಿ ಜಾರುಡು ಅಥವಾ ನನಗ ಜೀವ ಬಂದ ಮೂರು ಲೆಕ್ಕನೆ
Ada badiku. Jonda. Hadi pun. Mana? இந்த ரெண்டு மீன் ரெடி ஆகணும் ಮುಗಿನೆತ್ತ ಮೀನು ಎಸ್ ನಮ್ಮ ಮೀನು एक बार ಕಟ್ ಮಾಡ್ಕೊಂಡು ಕೊಡಂಗಿ ಕಟ್ ಮಾಡ್ಕೊಂಡಿಲ್ಲ ಫ್ರೈ ಆಯ್ತು ಅತ್ತೆ ಫ್ರೈ ಇಲ್ಲ ಫ್ರೈ ಇಲ್ಲ ಎಸ್ ಗೈಸ್ ಅತ್ತ ವಿಷಯದಾದ ಬಂದ ಸುದೆ ಮೀನು ಫ್ರೈ ಎಡ್ಡ ಹಾಕೊಂಡ ಹತ್ತು ಕಜಿಪ್ ಎಡ್ಡ ಹಾಕೊಂಡ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡಲಿ ಅಂತ ಓ ಫ್ರೈ ಎಡ್ಡ ಹಾಕೊಂಡ ಹತ್ತು ಕಜಿಪ್ ಮಲ್ಕೊಂಡ ಎಡ್ಡ ಹಾಕೊಂಡ ಎಸ್ ಗೈಸ್ ಫೈನಲಿ ನಮ್ಮ ಮೀನು ರೆಡಿ ಆಗ್ತೀನಿ ಮೀನು ರೆಡಿ ಅನ್ ತಗೊಂಡು ಇಂಚೆ ಬರಲಿ ರೆಡಿ ಇಂಚೆ ಬರಲಿ ಯಾಸ್ ಮೀನು ರೆಡಿ ಆಗ್ತದೆ ನಮ್ಮ ಮೀನಿತ್ತು ಉಲೈ ನೆಟ್ಟೆ ಕುಲ್ನಿ ಬಂದ ಎನ್ನ ತೀರಾವುಡುಂಜಿ ஒரு ಕಳುವೆಯಲ್ಲಿ ಆಮೇಲೆ ಬರಲಿಲ್ಲ ದೇಪುಂಡಲ್ಲಿ ನೆಟ್ಟೆ ನಮ್ಮ ಮೀನಿಂದ ಮುಟ್ಟೆ ಉಂಡು ಅದಕ್ಕೆ ಬತ್ತೆ ಏನಂತ ತೀರ ಬಲ್ತಿ ನನವೇ ಅಲ್ಲ ಬತ್ತಿ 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 ಕಳುವಿ ಹೇ ಬಣ ಹಾಗಿತ್ತೆ ಪರಿಮಳ ಹರ್ಕೊಂಡು ಪರಿಮಳ ವಾಸನೆ ಏರ್ ಮೇವು ಕಲರ್ ಮೇ ಕತ್ತಳಿರ್ದ ಹೋಗಿ ನಿಂತಲು ಮಂಗ ಏರ್ ಮೇವು ಎಸ್ ವೆಸ್ ಎಸ್ ಗೈಸ್ ನಮ್ಮ ಮೀನು ಲುಂಬೊಂದು ಮೀನು ಫುಲ್ video ಎಸ್ ಗೈಸ್ ಇಂಥ ವೀಡಿಯೋ ನಿಕ್ಲಿಕ್ಕೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚೆ ನೇರಲ್ಲಿ ಸುರುಕು ಬತ್ತಿದ್ದ ಸಬ್ಸ್ಕ್ರೈಬ್ ಮಲ್ಪಲೆ ಫಸ್ಟ್ ಇಂಚೆನೇ ಮೋಕೆ ಪಡು ಪ್ರೀತಿ ಪಡು ನನ್ನ ವೀಡಿಯೋಸ್ ಪಾಡೊಂದಿಪ್ಪೆ ತೂಲೆ ಮಾತಿರಲ್ಲ ಓಕೆ ದಿಲ್ಲಿ ಬಾಯ್ ಬಾಯ್